Hi friends, welcome back to my channel Man Vlogs. Friends, ಏನಿತ್ತೆ ಲಾಗ್ ಸ್ಟಾರ್ಟ್ ಮಾಡ್ತವನಲ್ಲೇ ಇಂಥ ವಿಡಿಯೋಡೆ ನಾನು ಸ್ವೀಟ್ ರೆಸಿಪಿ ಮಾಡ್ದೆ ಇಷ್ಟ ಒಂದು ಲೈಕ್ ಕೊರಲಿ ಬಾಳೆಗೆ ರಾಗಿದ ಮಣ್ಣಿ ಮಂತಂದಲ್ಲ ಗೋಧಿ ಅಂತೆ ಇಂಥ ರಾಗಿ ಇಂಚೆ ಸೊಪ್ಪು ಫಸ್ಟ್ ಅಂತೆ ಲಡ್ಡು ಮಸಾಲ ನೀರು ತೆಕ್ಕೋಡು ಐದೊಕ್ಕ ಮಿಕ್ಸಿ ಜಾರ್ಗೆ ಬಾರ್ದು ಸಣ್ಣ ಕಡೆಯೋಡು ಇತ್ತೇನೇನು ಸೋಕು ಅರಿಪೋಡು ಐದೊಕ್ಕ ಸೋಕು ಕೊದಿಪ್ಪಂಡು ನಾನು ಮೈಸೂರು ಪ್ಯಾಕ್ ಮಂತಂದಲ್ಲ ಒಂಜಿ ಕಪ್ ಆಲತ್ತದಾತು ಸೋಕು నేను ಲೋ ಫ್ಲೇಮ್ ಉಡ್ದಿದ್ದು ಸೋಕು ಪೋಪೋಡು ಈ ಥರ ಕಮ್ಮೆನ ಬತ್ತನ ಬಿಟ್ಟೆ ಯಾವು ಐದಕ್ಕೆ ಸೋಕು నేను ಗಂಟೆ ಇಜ್ಜಂದೆ ಅರಿತ್ತನಾಂಡು ಪೊಡೆತ್ತನಾಂಡು ಇಂಚಾಪುಡು ನೆಕ್ಕಿತ್ತೆ 5 ಸ್ಪೂನ್ ತುಪ್ಪ ಬೆಚ್ಚ ಮಂತದ ನೆಕ್ಕೆ ಪಾಡೋಡು ತುಪ್ಪ ಬೆಚ್ಚ ಅಂತ ಶೂಟ್ ಮಂತೀಸಿ ಸೋಪ್ ಮಿಕ್ಸ್ ಮನ್ಪೋಡು ಇತ್ತೇನೆ ಮಿಕ್ಸ್ ಮಂತನ ಬೊಕ್ಕ ಇನ್ನು ಪಾಕಾಗ ಪಾಡ್ನಾಗ ಗಂಟೆ ಹಾಪುಜಿ ಚೆನ್ನ ಮಿಕ್ಸ್ ಮಂತದಿಯೋಡು ಇತ್ತೆ ಒಂಜರೆ ಕಪ್ಪು ಸಕ್ಕರೆ ಪಾಡ್ದೆ ಐಕಿ ನೆತ್ತ ಪೇಸ್ಟನ್ನು ಪಾಡ್ದು ಎಡ್ಡೆ ಮಿಕ್ಸ್ ಮಂತನಾಂಡು ಸೋಪ್ ಕೊಂಚ ಮಿಕ್ಸ್ ಮಾಡ್ಬೋದು ಇಪ್ಪೆಕ್ಕದ ನೆಟ್ಟು ಎಣ್ಣೆ ದೀತೆ ಬನಲೆಡು ಮನ ನೆಕ್ಕು ಬೋಡೆ ಎಲ್ಲಕ್ಕೆ ಎಣ್ಣೆ ಪಾಡ್ನಾಂಡು ಎಣ್ಣೆ ಪಾಡ್ದು ಸೋಪ್ ಮಿಕ್ಸ್ ಮಾಡಿ ತೊಗೊಂಡು ಬೋಡು ಎಣ್ಣೆ ಎಲ್ಲ ಏನು ಒಂಚು ಕಪ್ಪದೆ ತಂದನೆ ಎಡ್ಡೆ ಮಿಕ್ಸ್ ಕೊರೋಂದು ಬೋಡು ಎಣ್ಣೆ ಪಾಡ್ದು ಮಿಕ್ಸ್ ಅಂತ ಬೋಡು ಆಚೆ ಲೆಕ್ಕನೆ ಒಂದೆಂತ ಎಣ್ಣೆ ಪಾಡೊಂದು ಬೋಡು ಗೂಡು ಗೂಡು ಬರ್ತದೆ ಸ್ಪೂನ್ ತುಪ್ಪ ಪಾಡೆ ಮತ್ತು ಪಾಡೋಡೊಂದಿಜ್ಜಿ ಆಪ್ಷನಲ್ ಯಾನ್ ಮಾತ್ರ ಪಾಡಿರುತ್ತೆ ನಿಮಗೆ ತುಪ್ಪ ಫ್ಲೇವರ್ ಇಷ್ಟ ಆಪುನಂಚ ಇತ್ತ ವಾಂಡು ಇತ್ತೊಂಜಿ ಬಟ್ಟಲಗೊಂಜಿ ತುಪ್ಪ ಪೂಜೆ ತಿತ್ತೆ ಇತ್ತೆ ಬಟ್ಟಲಗ ಮೈಸೂರು ಪಾಕ್ ಪಾಡೋದು ಪತ್ತು 20 ನಿಮಿಷ ಬೋಡು ಗಟ್ಟಿಯಾಗಿದೆ ನಮ್ಗೆ ಓ ಶೇಪ್ ಬೋಡು ಆ ಶೇಪ್ ಇದು ನಾನು ಮೈಸೂರು ಪಾರ್ದೊಂದು 10 ನಿಮಿಷ ಕರಿದು ಕಟ್ ಮಾಡಿಟ್ಬೋದು ಪಕ್ಕ ಲಕ್ಕ ಈಸಿ ಆಗ್ತದೆ ಶೇಪ್ ಬರಲ್ಲ
ಶೇಪ್ ಕೊಡೋದು ಕಟ್ ಅಂತದೆ ಕಟ್ ಬರ್ಪುಜಿ ಶೇಪ್ ಕೊಡೋದ್ರಿಂದ ಕೈನ ಲಕ್ಕ ಇರಾಗುತ್ತೆ ಇದು ಮೈಸ್ ರೆಡಿ ಅಂದೆ